ನನ್ನ ಹಸ್ಬೆಂಡ್ ಕಾರಂಗಿ ಅದೇ ಒಂದು ರಿಂಕ್ ಇಂದು ಬಗ್ಗೆ ರೇಪಿ ಏರೇಗೆ ಫೈನಲಿ నీకు కొత్తమరి పాడులే యాక్చువల్లీ హోటల్ పూర సన్ఫ్లవరే పాడునా అందు ఇంక డౌట్ ఒక తారదన్నే కాస్ట్లీ అయితే పాడారు సన్ఫ్లవరే పాಡ್ದು ಗುರ್ಪಿನಿ ಇಡಕ್ಕೆ ಮಾತ್ರ ಒಂದು ಬೈಟ್ ಯಾರ ದೀಪ ಅನ್ ಬಾಯಿಗೆ ಇಂಚೆ ಆತನ ಮಲ್ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ ಗಹನ್ ರಜೆ ಇನಿ ಸೋಮವಾರ ಗಂಟೆ 4:15 ಅಂಡ್ ದಾಯಪಂಡ ರಜೆಯಾಗ ಸ್ವಲ್ಪ ಬೆಳ್ಮಂಡ ಪಕ್ಕಳ ಪಂಪಿನ ಪ್ಲೇಸ್ ಉಂಡು ಹಲ್ತ ಶಾಂತ ಮಾರಿಗೇನಿ ಅಂಚಾಗ ಹನಗೆ ರಜೆ ಇತ್ತೆಂಗು ದೂರ ಪೋಂದುಲ್ಲ ಬಣ ಪೇಂಟೇ ಪೋಂದುಲ್ಲ ಏನಲ್ಲ ಕಜ್ಜಿಪುಗ್ಗು ಕನಕ ಬಂದು ಕಜ್ಜಿಪುಗ್ಗು ಬಂಡ ಡಿಸೈಡ್ ಮಲ್ದ ಚಿಕನೇ ಕನಪಿನಿಂದ ಯಾನೊಂಜಿ ಡಿಶ್ ತೂತೆ ಅಂಚ ಮಲ್ಪುಗ ಬಂದು ಹೈಕ್ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಆವಡು ಸೊ ಏನು ಪತ್ತಂಬರ್ಕ ಅಂದು ಪಿದಾಡ್ದ ಕೋಡೆ ಹೆಂಗೆ ವ್ಲಾಗ್ ಮಲ್ಪರ ಅಜ್ಜಿ ಏಪೋರ ಮೀದು ಜೀಜಿಂದ ಆತಂದು ಆತು ಸುಸ್ತಾದ ಕೂತಂದು ಅಂಚ ಹಾಂ ಅಂಚ ಕೋಡೆ ಮಧ್ಯಾಹ್ನ ಬೆಂಡೆದ ಕಚ್ಬಿತ್ತಂದು ಹೈಟ್ಟಿ ಸುಧಾಡ್ತಾನೆ ಕೋಡೆ ಜೇನಿ ಚಿಕನ್ ಮಲ್ಪುಗ ಬಂಡೇರ ಹಸ್ಬೆಂಡ್ ಅಂಚ ಅದು ಪಿದಾಡ್ನಿ ಮತ್ತೆ ಆ್ಯಕ್ಚುಲಿ ನೀ ಸೋಮವಾರ ಸಂತೆ ಹಿಡ್ದು ಆಲ್ದೆ ತೊಂದ್ರಜ್ಜಿ ಆ ಸೂಪರ್ ಮಾರ್ಕೆಟಿಗೆ ಪೋಪಿನಿ ಸೀದಾ ತೂಕ ಇಂಥ ಬ್ಲಾಗ್ ಎಂಚ ಪೋಪಿನ ಮಾಡ್ದು ಕೋಡೆ ಏನ ಬಂಡ ಎಂಕಲ್ನ ಕ್ಲೀನಿಂಗ್ದ ಪೆಟ್ಟುಡಿ ಅನ್ನ ಕಾರಂಗಿಲ್ಲ ತಕದು ಬೋತುನು ಮುರಾನಿ ಪೋ ಸತ್ತು ಕನಪಾಯಿನಿ ಏತು 500 ರೂಪಾಯಿ ಕೊಡ್ದು ಕಾರಂಗಿಲ್ಲ ಅವಲ ಸಪೂರದ ಏತಮ್ಮ ಹಾಂ 600 ಹೌದು ತಕದು ಬೋಂಡು ಬೇಜಾರಾಡು ಒಂಜಿ ತಕದು ಬೋತುನು ಒಂಜಿಂಡು ಕುಡಿತ ನಾನು ಇಲ್ಲೋ ಕೆಲ್ಗೆ ಪೊಸತ್ ಮಲ್ಪನು ಸೊ ಪೋಯಿ ಬಚ್ಚುಂಡು ಮಾರೆ ಕೈ ಪತ್ತು ಮೊಬೈಲ್ ಯಾನ ಬೊಕ್ಕ ತಿಕ್ಕುವೆ ಹೆಂಗ್ ಬಚ್ಚು ನೀಕ್ಲ ರಿಕ್ಷಾ ತಿಕ್ಕನೇಕ್ಲ ಸಮ ಅಂಡ್ ಕೆಲವು ರಿಕ್ಷಾದಕ್ಲು ಉಂತಾವೇರು ಕೆಲವು ರಿಕ್ಷಾದಕ್ಲು ಉಂತಾವು ಜರಿ ನನ್ನ ಹಸ್ಬೆಂಡ್ನ ಗುರ್ತಾಡು ಕೆಲವರು ಉಂತಾವೇರು ಸೊ ಯಾನ್ ಮಾರ್ಕೆಟಿಗೆ ಹೋಗ್ಪೆ ಅಂತ ಬಂದಿತ್ತೆ ಇಜ್ಜಿ ಯಾನ್ ಫಸ್ಟ್ ಸಂತೆಗೆ ಪೋಯೆ ಆ್ಯಕ್ಚುಲಿ ಮೇರು ಮಾರ್ಕೆಟ್ ಅಪೋಸಿಟ್ ಇಪ್ಪುನು ಸಂತೆದ ಸೊ ಸಂತೆದಲ್ಪನೆಗೊಂದು ಉಂತಾಯರು ಓಕೆ ಸಾಮಾನು ಬರೋಕೆ ತೊಂಡು ಆ್ಯಕ್ಚುಲಿ ನಾನು ಸಂತೆ ಹೋಗುಜಿಂದೇನೆ ಬಟ್ ಸಂತೆಗೆ ಪೋಯಿ ನಾನು ಪಂಡ ಎಂಗ್ಲೆ ಪೋನ ರಿಕ್ಷಾ ತಿಕ್ಕಣತೆ ಆ ಸಂತೆ ದೈಟೇನೆ ಉಂಟಾಯಿರು ಅಂಚ ಅದು ಹೆಂಗು ಸಂತೆ ಡೆಗೆ ತೊಂಡ ಬೊಕ್ಕೊಂಜಿ ಚಿಕನ್ ಪೌಡ್ರ್ ಅವು ಪೂರ ಸೂಪರ್ ಮಾರ್ಕೆಟ್ ಡೆಗೆ ತೊಂಡ ನಾನೈತೆ ಏನ ಯಜಮಾನ್ರು ಚಿಕನ್ ಗೆತ್ತೋನು ಇರು ಅರ್ಧ ಕೆಜಿ ಖಾಲಿ ಬೊಕ್ಕ 2 kg ಅರ್ಧ ಕೆಜಿ ಪಂಡ ರೆಸಿಪಿ ಟ್ರೈ ಮಲ್ಗುನತೆ ಅಂಚ ಅದು ಹಾಳ ಅಂಡ ಬೊಕ್ಕ 1 kg ಹಾಳ ಅಮ್ಮನತೆ ಇದಕ್ಕೋಸ್ಕರ ಅರ್ಧ ಕೆಜಿದಾದ ಚಿಕನ್ ಗೆತ್ತೊನ್ನು ಸೊ ಸುರುಪು ನಮ್ಮ ಇಲ್ಲ ತಡೆ ಹೋಗಿ ಬರ್ಕ ಏನೊಂಜಿ ಫಸ್ಟ್ ಕಾರಂಗಿಲ್ಲ ನಾಡೋಡು ಅವು ಹೆಂಗೆ ಡೌಟ್ ಹೆಂಗೆ ಕೊಡೆ ಕಾರ್ ದಿಕ್ಕಿ ಅಂತ ಲಾಸ್ಟಿಗೆ ಹೊರಸ್ಕೊಳ್ಪಾಗ ಐಟನೇ ಬೂಡ್ದು ನಾದು ಡೌಟು ಐಟನ್ ಜುಡು ತೂಕ ಬೊಕ್ಕ ಓಕೆ ಗೋಡೆಗೆ ಲ್ಯಾಂಬಿ ಕೊಡ್ತಾರೆ ಲ್ಯಾಂಬಿ ಮುಟ್ಟುರ್ಚಿ ಹತ್ತುಂಡ ಒಂದು ಲ್ಯಾಂಬಿ ಒಂದು ಕಾಂಡೆ ಕೊಡ್ತೀನಿ ಒಂದು ದಾಲ ಹಚ್ಚಿ ಅಲ್ಪ ಪಿದೆ ಇದೆ ಮುಟ್ಟು ತೋರ್ಸವ ಒಂದು ಹಂಚ್ಕೊಂಡು ಫಿನಿಶ್ ಆಗ್ತಾನೆ ಐದು ಪಕ್ಕ ಫುಲ್ಲು ಗೋಡೆ ಫಿನಿಶ್ ಆಗ್ತದೆ ಗೋಡೆ ಮುಟ್ಟೋರ್ಚಿಗಾಲ ಇನ್ನೊಂದು ಗೋಡೆ ಫಿನಿಶ್ ಆಗ್ತಂತಲೇ ಹಾಂ ಮಿಷಿನ್ ಇದು ಹಾಂ ಬಿಟ್ಟು ಲಂಪಲ ಕೊಡ್ತಿರತ್ತೀನಿ ಫಸ್ಟ್ ಬೇರೆ ಮುಂದೆ ಇರತ್ತೀನಿ ಕುಡಂಜಿ ಕೋಟಿಗುಂಡ ಹೊರದು ಕುಡಂಜಿ ಉಂಡ ಹಾಂ ಪೇಪರ್ ಕಂಡ ಹಾಂ ಇಲ್ಲದ ಒಂಜೊಂಜಿ ಬೇಲೆ ಸ್ಟೆಪ್ ಬೈ ಸ್ಟೆಪ್ ಆವೊಂದು ಪೋನಾಗ ನಿಜವಾದ ಮನಸ್ಸಿಗೆ ಏತು ಖುಷಿ ಕೋರ್ಪುಂಡು ಪಂಡ ಅವೇನು ಪಂಡ ಸಾಧ್ಯಜ್ಜಿ ಆತು ಖುಷಿ ಕೋರ್ಪುಂಡು
ಓಕೆ ಎನ್ನ ಕರಂಗಿಲ್ಲ ತಿಕ್ಕಂಡು ಸ್ವಲ್ಪ ಅವೇ ಕೋಡೆ ನಮ್ಮ ಯಾ ಮಂಡಲ್ಲಿ ಕೈ ಕರ್ದೆಕ್ನಾಗ ಪೋದಿ ಪೋಡೋದು ಅಲ್ಪನೇ ತಂದು ಅದನ್ನು ಮಣ್ಣದ ಅಡಿಕ್ಲ ಬುರ್ದಿತ್ತು ಸೊ ತಿಕ್ಕಂಡು ಖುಷಿ ಅನ್ವಾದ್ರೆ ಆಡ ಫುಲ್ಲು ಒಂದು ಅದನ್ನು ಮಣ್ಣು ಬತ್ಕೋತು ಮುಟ್ಟು ಚಿಮ್ಮೆ ಏನು చేయ ದಾದಾ ಗಾನ ಫಾಲ್ಟ್ ಬಂದೊಂದು ದಾದಮ್ಮೆ ಪನ್ ಪನ್ ಏನಂತ ಪನ್ ಏನದ ಆರಂದ ಇಂಚಿ ತಿರ್ಗತ್ಕ ದಾರದ ಏನ ಈ ಮಲ್ಲಯ ದಾರದ ಕಿನಿ ಹಣ್ಣಂದ ಅವು ಜಿತ್ತದ ಒಂಜಿ ಡಿಸೈನ್ ಉಂಡದ ಇಂಚ ಬಾಕ್ಸ್ ಅದಲಕ್ಕ ವಾಶ್ ಪೀಸ್ ಇತ್ತೆ ಸ್ಟೈಲ್ದು ಒಂಜಿಂಡು ಹಾಂ ಕನ್ನಡಿ ಮಾತ್ರ ಮಲ್ಲ ಅವಳು ಎಂತ ಮನೆ ತೋಚಾರೆ ಹಾಂ ಇತ್ತದ ಇಂಚ ಒಂಜುಂಡು ಹೌದಿಕ್ಕ ಅವೇ ರೌಂಡ್ ದತ್ತು ಇಂಚ ಒಂಜುಂಡು ಇಂಚ ಕ್ರಾಸ್ ಬದದು ಯಾ ಬರ್ಪ ಯಾ ಮನ್ಪೆ ಹಾಂ ಟ್ರೈನ್ಡ್ ಗೋಡೆ ಹೊರಗೊಚ್ಚಿ ಗೋಡೆ ಪೋಯಾ ನನ್ನ ಹಸ್ಬೆಂಡ್ ಕಾರಂಗಿಲ್ಲ ಅದೇ ಒಂದು ರಿಂಕ್ ಇಂದು ಬಗ್ಗೆ ಬೇಕು ಏರೆ ಹಾಫ್ kg ಚಿಕನ್ ಹಾಫ್ ಸ್ಕಿನ್ ಔಟ್ ಆಫರ್ ಖತಮ್ है हाँ नहीं वो रोटी का 50 100 रुपीज़ का 5 है नहीं अभी नहीं चाहिए अभी नहीं चाहिए ಆ್ಯಕ್ಚುಲಿ ಐಡಿಯಲ್ ಚಿಕನ್ 100 ರೂಪಾಯಿಗೆ 5 ಪ್ಯಾಕೆಟ್ ರೊಟ್ಟಿಗೆ ಆಫರ್ ಇತ್ತಂದ್ರೆ अच्छा मुरन इतने इतने इंक बोर्ड अंडा कोरपे बंडे हाँ थोड़ा स्मॉल वो रोटी एक रोटी मात्र ना केने के दाद बनपुल इंदे हिंदी बारी कष्ट उन्नमार रोटी एक है ऑफर ऑफर दूसरा नहीं है एग ऑफर नहीं है एग ऑफर है तो आप बोलिए हाँ ಫೈನಲಿ ಕೋರಿಗೆ ತಂದಿಲ್ಲ ಭತ್ತ ಅರ್ಧ ಕೆಜಿಗೆ ತಂದು ಜಾಸ್ತಿಗೆ ತಂದು ಅವೇ ಫ್ರೈ ಮಾಡ್ತಾರೆ ಇದಕ್ಕೋಸ್ಕರ ಚಿಕನ್ ಓಕೆ ಒಂದು ಆ್ಯಕ್ಚುಲಿ ಎಂಗ್ಲೆ ಕಾಡಿಯೋದಿಂಚ ಕರೆಂಟ್ ಇಜ್ಜ ಇತ್ತೆ ಬತ್ತಿನ ಹತ್ರ ಪೊಗನಾಗ ಒಂಜಿ ಕರೆಂಟ್ ಉಂಡು ಪೂರ ಲೈಟ್ ಚಾಲ್ ಅಂಜ ಪಂಡ ಅವು ಸ್ವಿಚ್ ಬಾಂಡ ಬೊಕ್ಕ ಕರೆಂಟ್ ಪೋಯ್ ಬೊಕ್ಕ ಅವು ದೆಪ್ಪರೆ ಮರತೆ ಹೋಗುಂಡು ಅಂಜ ಅದು ಪೂರ ಲೈಟ್ ಚಾಲ್ ಇತ್ತನು ಚಾರ್ಜ್ ಲೇಜಿ ಮೊಬೈಲ್ ಸುರುಕ್ಕು ನಮ್ಮ ರಪ್ಪ ಮ್ಯಾಂಡೇಶನ್ ಒಂಜಿ ಮಲ್ಪುಡು ಫಸ್ಟ್ ಕೋರಿ ದಿಕ್ಕೊಡು ಬೊಕ್ಕ ಎಂಕ್ಲೆಗ್ ಇನಿ ಬಯ್ಯಗ ಒಂಜಿ ನಾಟಕ ಉಂಡು ಆ್ಯಕ್ಚುಲಿ ಅವನಾಡ್ ಕಡೆ ಸೊ ಓಡು ದಯ ಗೊತ್ತುಂಡೆ ಅಲ್ಪ ಲೋಕಲ್ ಟೀಮ್ದ ಒಂದು ನಾಟಕ ಓಕೆ ಇಂಕಲ ಮಂಡಳಿದ ಕಾರ್ಯದರ್ಶಿಲು ಒಲ್ಲೇರು ಬೊಕ್ಕ ರಡ್ಜನ ಕಾರ್ಯದರ್ಶಿ ಉಲ್ಲೇರು ಅವಳು ಆ ನಾಟಕಡ್ ಅಂಚದು ಪೋಡು ಬಂಡ ಪೋಡುಂದುಲ್ಲೆ ನಾ ಹಸ್ಬೆಂಡ್ ಏನಾದ್ರು ಗೊತ್ತಿ ಬಂಡೇರು ನಾಟಕ ಬಾರೊಂಡು ಬಂದು ಅಂಚದು ಯಾನೆ ಪಂಡ ಮುಂಕೂರುಡು ಟೀಮ್ದ ನಾಟಕ ಆಂಡ ಮೂಲು ಪೆರಲ್ಪಾದೇಡು ಟೀಮ್ದ ನಾಟಕ ಆಂಡಿ ಹಂಗೆ ಒಂಜಕ್ಲ ಮುಂತುತಿಜ್ಜಿ ಪಂಡ ಲೇಟ್ ಸ್ಟಾರ್ಟ್ ಆಪಿನಿ ಬೊಕ್ಕ ಇಂಕ್ ಒಂಥರ ನೈಟ್ ಏನು ಬೇಗ ಜೆಪ್ಪುನು ಅಂತ ಎಂಚದ ಇಂಕ್ ನೈಟ್ ಓಲ್ಲ ಜಾಸ್ತಿ ಬಡ್ ತುಂತಾರೆ ಆಪುಜಿ ಇತ್ತೆ ಎಂದೊಂಜಿ ನಾಟಕ ತೂಡು ಅಕಲ ಆ್ಯಕ್ಟಿಂಗ್ ಪೂರ ಎಂಚ ಆಪುಂಡು ಬಂದು ರಪ್ಪ ನಮ್ಮ ಮಲ್ಪಗ ಏನೋತುನಿ ಊರಿಲೊಂದು ಫಸ್ಟ್ ಮ್ಯಾರಿನೇಷನ್ ಮಲ್ಪೆರುಂಡು ಚಿಕನನ್ನು ಅವನೊಂಜಿ ರಪ್ಪ ಮಲ್ಪಗ ಅರ್ಧ kg ಚಿಕನ್ ನಮ್ಮ ಮ್ಯಾರಿನೇಷನ್ ಮಲ್ಪಗ ಸುರುಕು ದಾದಾ ಚಿಕನ್ ಮಸಾಲ ಓಕೆ ಒಂದು ಕೊಜಪ್
ಕುಕ್ಕೋ ಜಪ್ಪು ಕುಕ್ಕೋ ಜಪ್ಪಕ್ಕೆ ಕಾಯಿ ಮೆಣಸಿ ಶುಂಠಿ ಬೆಳ್ಳುಳ್ಳಿ ಶುಂಠಿ ಇಲ್ಲ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಕಡೆಪಿ ಬೆಳ್ಳುಳ್ಳಿ ಗಾರ್ಲಿಕ್ ರುಚಿಗೆ ತಕ್ಕ ಉಪ್ಪು ಮಂಜಲು ಒಂತೆ ಮುಂಚಿದ ಪೊಡಿ ಒಂತೆ ಚಿಕನ್ ಮಸಾಲ ಮಿಕ್ಸ್ ಮಾಡ್ಕೊಗ ಲಿಂಬೆ ಬಾಡ್ರೆ ಅರ್ಧ ಲಿಂಬೆ ಅರ್ಧ ಏನಂಬೆ ಏನಾ ಮಿಕ್ಸ್ ಮಾಡ್ಬೋಗ ನಾನು ಯಾವ ಓಕೆ ನಾನು ಫ್ರಿಜ್ ಇದ್ದೀಕ ಓಕೆ ಇತ್ತೆ ಒಂತೆ ಕೊತ್ತಂಬರಿ ಅಂತೆ ಜೀರಿಗೆ ಸೊಂಪು ಕೊಂಜಿ ಏಲಕ್ಕಿ ಬೊಕ್ಕ ಒಂಜಿ ನಾಲ್ ಮುಂಚಿ ನೀನು ಮಾತ್ರ ಡ್ರೈ ರೋಸ್ಟ್ ಮಲ್ಪಗ ಒಂತೆ ಬೇವೆಲ್ಲ ಪಾಡ್ತು ನೀನು ಡ್ರೈ ರೋಸ್ಟ್ ಮಲ್ಪಗ ಮಲ್ಪುಗ ಪರಿಮಳ ಬರೋದುಂಡು ಮಸಾಲೆ ಡೈರೆಕ್ಟ್ ಏನು ಮಿಕ್ಸಿ ಜಾರಿಗೆ ಪಾಡಿಯೆ ಸೊ ನಾನು ನೆಕ್ಸ್ಟ್ ಇಂಕಿ ಇನಿ ಬನ್ನಗ ತಾರದೆಣ್ಣೆ ಕಣ್ಣೆರ ಬರುತ್ತಾನೆ ಸೊ ಸನ್ಫ್ಲವರ್ ಅಂತೆ ಪಾಡ್ದು ನೀರುಳ್ಳಿಲ್ಲ ಬೊಕ್ಕೊಂತೆ ನೀಲ್ಲ ಹೋಗುತ್ತುಂಡೆ ಮೂಜರಿ ಬೆಳ್ಳುಳ್ಳಿ ಇಲ್ಲ ಎಣ್ಣೆನೆ ಮಸ್ತ್ ಗೋಲ್ಡನ್ ಬ್ರೌನ್ ಬನ್ನೇಟ ಫ್ರೈ ಮಾಡ್ತೇವೆ ಆ್ಯಕ್ಚುಲಿ ಒಂದು ಗ್ರೈಂಡ್ ಮಾಡ್ತಾರೆ ಗೋಲ್ಡನ್ ಬ್ರೌನ್ ಬರೋರು ಹತ್ತನೇಟ ಫ್ರೈ ಮಾಡ್ತದ ಓಕೆ ಒಂದು ಹೊತ್ತುಲಿ ಸೈಡ್ ಪಾಡ ಸೊ ನೇನು ಮಿಕ್ಸಿ ಜಾರ್ ಪಾಡ್ದು ಕಡೆಕ ನೀರುಳ್ಳಿಲ್ಲಂದೇ ಮಿಕ್ಸಿ ಜಾರಿಗೆ ಪಾಡ್ದು ಸೊ ನೇನು ಕಡೆಕ ಓಕೆ ಹಿಂಚ ರೆಡಿ ಆಂಡು ಸೊ ಅಕ್ಲ ರೆಸಿಪಿ ತೂನಾಗ ಕೆಂಬಿತ್ತನದು ಇತ್ತ ಬೊಲ್ದು ಆಂಡು ತೂಕ ಮಲ್ತು ತೂಕ ಹೆಂಗೆ ಜಾಪನ್ ಬಂದು ಈ ಅಡುಗೆಗೆ ನಾವು ಬಳಸ್ತಾ ಇದ್ದೇವೆ ಸನ್ಫ್ಲವರ್ ಆಯಿಲ್ ದಯವಂಡ ತಾರದೆಣ್ಣೆ ಗಂಡನೇ ನಾ ಪಿಜ್ಜೆ ಅಂತ ಆಯಿಲ್ ಬೆಚ್ಚಲಕ್ಕನೆ ಮ್ಯಾರಿನೇಷನ್ ಮಾಡ್ತೀನಿ ಚಿಕನ್ ಪಡೋದಿಲ್ಲ ಟುವೆಲ್ ಎಲ್ಲ ತಾರೀಕು ಆಯ್ತು ಅಂತ ಬರಲ್ಲ ಬಾಯ್ ಬೇಕಾ ಎಲ್ಲ ತಾರೀಕು ಇತ್ತು 17 ಎದ್ದಿಂತ 12 13 14 15 16 5 ಡೇಸ್ ತಗ ಉಂಟು ಓಕೆ ಫೈನಲಿ ಈಗ ಚಿಕನ್ ರೆಸಿಪಿ ರೆಡಿಯಾಂಡು ಆ್ಯಕ್ಚುಲಿ ನನ್ನ ಟೇಸ್ಟ್ ತೂಯೆ ನಿಜವಾದ ಏತು ಶೋ ಕಾಂಡ್ ಮಂಡ ಯಾನೂರ ಏನ್ವೆ ಕೆಲವು ರೆಸಿಪಿ ತೂವರೆ ಮಾತ್ರ ಇಂಚ ಮಲ್ಪುನ ಗೆಡ್ಡೆ ಪೂಜಿ ಬಂದು ಇದು ಮಾತ್ರ ರೆಸಿಪಿ ಉಂಡತೆ ನಿಜವಾದ ಶೋಕುಂಡು ಕೊನೆಗೆ ಒಂದು ಕಸೂರಿ ಮೆಂತಿ ಪಾಡುವೆ ಮೇತಿ ಕಸೂರಿ ಮೆಂತಿ ಜಾಸ್ತಿ ಹಣ ಐಟು ಮಾತ್ರ ಕೆಂಬಿತ್ತನು ಬಟ್ ಒಂದು ಓಕೆ ಬೊಕೇನು ಗೊತ್ತನೆ ಕೆಲವುದ ಸನ್ಫ್ಲವರ್ಲ ಎಡ್ಡೆ ಪುಂತೂಜುಂಡು ಕಜಿ ಪಿಂಕ್ ಲಾಯ್ಕ್ ಆಗ್ತುಂಡು ಸನ್ಫ್ಲವರ್ ಪಾಡಿನೆಟ್ಟೆ
ಚೂರು ಕೊದ್ದಿಯಾಡಿ ಬೊಕ್ಕ ಏನು ಆಫ್ ಮಾಡ್ಪೆ ಫೈನಲಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಅಂಚನೆ ರಡ್ಡು ನೆಕ್ ಕಾಯಿ ಮಿಂಚಿ ಫೈನಲಿ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡೋದಿಲ್ಲ ಆ್ಯಕ್ಚುಲಿ ಹೋಟೆಲ್ ಪೂರ ಸನ್ಫ್ಲವರೇ ಪಾಡ್ನಾ ಅಂದು ಎಂಕೆ ಡೌಟು ఒక ತಾರದನ್ನೇ ಕಾಸ್ಟ್ಲಿ ಆಯ್ತು ಪಾಡಾಯರು ಸನ್ಫ್ಲವರೇ ಪಾಡ್ದು ಕೊರ್ಪಿನಿ ಚಿಕನ್ದ ರೆಸಿಪಿ ಅಂತ ಉಂಡತೆ ನಿಜವಾದ ಜೋಕಾಂಡು ಯಾನ್ ಎನ್ನದೇ ಜಾಂಡಿ ಇದು ಜೋಕ್ ಹಾಕೊಂಡು ಪಂಡು ಕೆಲವು ಸನ್ಫ್ಲವರ್ ಲೈಟ್ ಆ್ಯಪುಂಡು ದಯಪಂಡ ಹೇಮಕ ಪನ್ಪೇರು ಹೇಮಕನಾಗ್ಲುಂಡತೆ ತಾರದೆಣ್ಣೆ ಕೆಲವುದಕ್ಕೆ ರೇರ್ ಕಜಿಪುಗು ಮಾತ್ರ ಯೂಸ್ ಮಲ್ಪುನು ಬೊಕ್ಕ ಪೂರ ಅಕ್ಲ ಚಿಕನ್ ಐಟಮ್ ಪೂರ ಸನ್ಫ್ಲವರೇ ಮಲ್ಪುನ್ಗೆ ಯೂಸ್ ಮಲ್ಪುನ್ಗೆ ಅಂಚ ಆ್ಯಕ್ಚುಲಿ ಎಂಕ ಅನಿವಾರ್ಯ ಇಜನೇ ಅಲ್ಲ ತಾರದೆಣ್ಣೆ ಬಾಡ್ದುವೆ ಎಂಕ ತಾರದೆಣ್ಣೆ ಇಷ್ಟ ಬಟ್ ಸನ್ಫ್ಲವರ್ ಸಾರಿ ತಾರದೆಣ್ಣೆ ಇಜ್ಜನೇಕೆ ಯಾನ್ ಸನ್ಫ್ಲವರ್ ಬಾಡ್ನಿ ಇಜನೇ ಅಲ್ಲ ತಾರದೆಣ್ಣೆ ಬಾಡುವೆ ಬಟ್ ಇನ್ನಿತ್ತೆ ಸನ್ಫ್ಲವರ್ ಏನು ಕಜಕ್ ಬಂತಂಡತೆ ಅಷ್ಟು ಶೋಕ ಅಂಡು ನಿಜ ಖುಷಿ ಅಂಡು ಶಿಡಿಕೊಂಡು ಇವಾರ ಅವು ಥರ ಕಡಾಯಿ ಚಿಕನ್ ನಮ್ಮ ಹೋಟೆಲ್ ತಿಂಪಿನ ಫ್ಲೇವರ್ದೆಲ್ಲ ಕಾಂಡು ಒಂತೆ ಬೈದಂಡು ಮಸ್ತ್ ಬೈದಂಡು ಪನ್ಪೂಜಾನು ಒಂದು ಅಂಚನೆ ಬೈದಂಡು ಅಂಚನೆ ಖುಷಿ ಅಂಡು ಮತ್ತೆ ಒಂಜಿ ರಗಲೆ ಮಾರ ಮಲ್ಲ ರಗಲೆ ಚಪಾತಿ ಹಿಟ್ಟು ಚಪಾತಿ ಇತ್ತೆ ಮಲ್ತದೆ ಕಾಯಿ ಪುನೋನತ ಶಪ್ಪ ರೆಡಿ ಚಪಾತಿ ఎవరెవరు ಹಾಕೊಂಡು ರೆಡಿ ಚಪಾತಿ ಕನಕಂದ್ರೆ ರೆಡಿ ಚಪಾತಿ ಕನವಲಿ ಬಟ್ ಏನು ಹೋಗ್ತಾನೆ ಅವು ಉಣ್ಣತೆ ಮಲ್ತದೇನಾಗುಂಡತೆ ಹಾರ್ಡಾಪಿನಿ ಸಡಾಲಿ ಹಾರ್ಡಾಪಿನಿ ಅಂಚ ಎಂಕವು ಬುಡ್ಚಿಂದಾಪಿನಿ ಕನಪಿನ ಇನಿ ಕಾಣೆ ಅನ್ಗ ಹನಗ ರಪ ಒಂದು ಇನ್ನು ಹಿಟ್ಟು ಮಲ್ತಿಲಕ್ಕನೆ ಮಲ್ತ್ಕೊರಿಯೆ ಅವು ಎಂಕುಲು ಒಂಜಿ ಆಯೊಂಜಿ 3/4 ಗಂಟೆ ಅಂಡು ಬ್ರಷ್ ಮಲ್ಪರೆ ಪತ್ತದ ಆಂಡಲ ಅವು ಹಾಡಾತಿಜಿ ಚಪಾತಿ ಅಂಚ ಎಂಕ ಒಂಜಿ ಖುಷಿ ಅಂಡು ಸೊ ಅಂಚ ಇಕ್ಕ ಇಲ್ಲಲೇ ಮಲ್ಪುಗಂದ ಅಂಚ ಅದು ಒಂಜಿ 3 ಗಂಟೆಗೆ ಹಿಟ್ಟು ರೆಡಿ ಮಲ್ತಿತ್ತೆ ರಪ್ಪ ನಮ್ಮ ಲಾಟದು ತಿಂದು ನಾಟಕ ವಾರಂಡು ಗೊತ್ತುಜ್ಜಿ ನಾಟಕ ವಾರಂಡು ಯಾನೇ ಪನ್ಪಿ ನಾಟಕ ವಾರಂಡು ತೂಕ ಏನಾಪ ಯಾನ್ ರಪ್ಪವರ ಚಪಾತಿ ಲಾಟದು ಚಪಾತಿ ರೆಡಿ ಮಲ್ಪ ಓಕೆ ಈಗ ಹನಗೆ ಬಡಾಕೊಂಡೆ ಏನಾ ಕಲ ಆಯ್ತು ಮಿತ್ತುಂಡತ್ತ ಬಿರಂಜಿ ನೆಕ್ಕೆ ಪಾಡೋಡ ಸೈಡಿಗೆ ಪಾಡೋಡ ಗ್ರೇವಿ ಓಕೆ ಹನಗೆ ಬಡಾಕೊಂಡೆ ಸೊ ರಡ್ಡು ಚಪಾತಿ ಪಾಡ್ದೆ ಗ್ರೇವಿ ಪಾಡೋಂಗ ಬಟ್ ಒಂದು ಮಸ್ತ್ ಜನ ಇತ್ತನ ಮಲ್ಪರೆ ಬಂಗ ದಯಬಡ್ಡ ಒಂತನೇ ಇತ್ತು ಹೈಕೋಸ್ಕರ ಒಂತೇನೆ ಹ್ಯಾಪಿನಿ ಮಲ್ತಣ್ಣ ಓಕೆ ತುಳಿ ಗ್ರೇವಿ ತುಳಿತು ಶೋ ಟೆಂಪ್ಟಿಂಗ್ ಅದು ಉಂಟುಲೆ ರೇಷ್ಮೆ ಮಾಡ್ಬೇಡ ಇಡಗೆ ಮಾತ್ರ ಒಂದು ಬೈಟ್ ಯಾರು ದೀಪನ್ ಬಾಯಿಗೆ ಮುಂಚೆ ಆತನ ಮಗಳು ಕಾರದನ್ನೇ ಚೆನ್ನ ಸನ್ಫ್ಲವರ್ ಬನ್ನಿ ಸನ್ಫ್ಲವರ್ ಬ್ಯಾಡ್ ಅಂದವೇ ಹೆಂಗೆ ಗೊತ್ತಾಂಡ ಹೆಂಗೆ ಅವು ಲವ್ವೇ ಬಟ್ ಹೇಮಕ ಬನಂತೀರು ಕೋರಿಗೆ ಬರ ನಮ್ಮ ಸನ್ಫ್ಲವರ್ ಪಾಂಡಲ್ಲ ಹಾಕಿ ಬರ್ಕೊಂಡು ಇಟ್ಟದ ಓಕೆ ನಿಜ ಶೋಕ ಆತನು ಒಂದು ಗ್ರೇವಿ ಉಂಡತ್ತೆ ನಿಜ ಶೋಕ ಆತನು ಹೇಗತನಾ ಕೊಲ್ಲೆ ಚಪಾತಿ ಕೂಡ ಕೊಲ್ಲೆ ಗ್ರೇವಿಲ್ಲ ಕೊಲ್ಲೆ ಬಿದೆ ಒಟ್ಟಿಗೆ ತಿನ್ಮ ಓಕೆ ನಾನೈತೆ ಇದನ್ನು 8 ಗಂಟೆ ಅಂಡು 9 ಗಂಟೆ ಸ್ಟಾರ್ಟಿಗೆ ಆ್ಯಕ್ಚುಲಿ ಸ್ಟಾರ್ಟ್ ಆನಾಗ 9 ಯಾವು ತೂಕ ಏ ಅತ್ತಾವಂದಿಯೇ ಅತ್ತಾವ
ಓಕೆ ಬ್ಲಾಗ್ ನಾನು ಎಂಡ್ ಮಾಡ್ತಂದ್ರೆ ಹೆಲ್ದಿಯ ಬ್ಲಾಗ್ ಒಂಜಿ ಚಿಕನ್ದ ಗ್ರೇವಿ ಆ್ಯಕ್ಚುಲಿ ನಾನು ಒಂಜಿ ಬೇತೆ ಯೂಟ್ಯೂಬ್ ತೂದು ಮಲ್ತೀನಿ ಇನ್ಸ್ಟಾಗ್ರಾಮ್ ಅರ್ನ ಫೇಮಸ್ ರೆಸಿಪಿ ಅವು ಸೊ ಒಂಜ ಇಷ್ಟ ಎಂಕ್ ನಿಜವಾದ ಇಷ್ಟ ಅಂಡೆ ನಿಕ್ಕೆಲ್ಲ ಟ್ರೈ ಮಾಡಲೇ ಅಂಚೆನೆ ಸೊ ಈ ಬ್ಲಾಗ್ ನಾನು ಎಂಡ್ ಮಾಡ್ತಂದ್ರೆ ಇನ್ನಿತ ಬ್ಲಾಗ್ ಇಷ್ಟ ನನಗೆ ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.